ಗೈಸ್ ನಮಸ್ತೆ ಮಾ ಪೆಂಚಲ್ಲರು ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನು ನೈಟ್ ಹಿಡ್ದೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ದೇನು ದಾದಂದ ಪನ್ನಗ ಎಂಕ್ಲ ಬಬ್ಲು ಇಲ್ಲತಿ ಪೋಕ್ರಿದೆ ಆಯ್ ಯಾನೊಂಜಿ ಉಂದೊಂಜಿ ದೊತ್ತನಿ ಮೇಕೊಂಡತಿ ನೆಟ್ ಅಂದೆ ತುಲೆ ಇತ್ತೆ ಒಂದು ಮಂತಿ ಹಾಕೊಂಡತಿ ಆಯನ ಉಪದ್ರ ಆಗ್ಲದ ಎತ್ತುಕೊರಡು ಒಂದು ಗೊತ್ತಾಂಡೆ ಆಯನ ಕೈಟು ಕೂರುಣ್ಣತಿ ಒಂದೇನು ಒಂದೇ ದಿನ ಬಕ್ಕ ಚಿಪ್ಪುರು ಚೀರು ಮನ್ಪೆ ಗೊತ್ತಾಂಡೆ ಇತ್ತೆ ಐಕೊಂಡತಿ ಅಲ್ಲೇ ಅಲ್ಲೇ ತುಲಿ ತುಲೆ ತುಲೆ ಅಲೆ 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 ಸಾದ ಮೇ ಸೌಂಡ್ ಐಕ್ ಇತ್ತೆ ಎಂಕುಲು ರಪಕ್ಕ ಅಂತ ಕನೇರ ಪೋಂದಿಲ್ಲ ಅಂದೆ ಆಗಿತ್ತೆ ಕನೇರ ಪೋಂದಿಲ್ಲ ಗೊತ್ತಾಂಡಿ ಅಂಚ ನೈಟಿಗೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ದೇನು ಪಂಡ ಆಯ್ ಒಂಜಿ ಪಿಟ್ಟೆಲ್ಲ ಕಥ ಎಂಗ್ಲ ಬಾಬುಲ ಕಥ ಅಂಚ ಆಗ ಒಂಜಿ ಪತ್ತೊಂದು ಬರ್ರೆ ಅಂಚಿನೊಂಜಿ ಪೋನಾಗ ಇತ್ತು ಒಂಜಿ ಮೀನೆಲ್ಲ ಪತ್ತೊಂದು ಬರ್ಪ ಬಣ್ಣದು ಇತ್ತಿನ ಮೀನು ಪತ್ತೊಂದು ಬರ್ಪಿನಿ ಇಜ್ಜಿನ ಇಜ್ಜಿ ಅಂಚ ನೈಟ್ ಹಿಡ್ದೆ ವ್ಲಾಗ್ ಸ್ಟಾರ್ಟ್ ಆಗ್ತಾನು ಅಂಚ ಅಕ್ಲು ಸೋನುಲ ನಮ್ಮೆ ಗಾಡಿದ ಕೀ ಉಣ್ಮೆ ಸೋನುಲ ಏನ ಕಣ್ಣೆಲ್ಲ ತಿತ್ತು ಪೋತೀರ ಆಲ್ರೆಡಿ ಯಾನ ಬಿಜ್ಜುಲ ಲೇಟು ಅಂಚ ಆಗುಣ್ಣತಿ ಆಗಿತ್ತೆ ಕೊರೋಲಿ ಅವೇನು ಪಾಪ ಬಾಲೆಗೆ ಪಿಟ್ಟೆಗೆ ಆಣದ ಅದು ಗೊತ್ತು ಡೆಂಕು ಬರ ರೀಲ್ಸ್ ಬರ ಅಂತ ನಾವು ಬೋಂಡಾಪುಂಡು ಬಣ್ಣದು ಆಯ್ಕಾಗಿ ಬೇತೇನೆ ದೇತವನ್ಗೆ ಬಣ್ಣದು ಎಟ್ಟೆ ಕೀರಿಗಟ್ಟನ ಬರ್ಸಲ್ಲ ಬರೋ ಮಂದಿ ಮತ್ತೆ ಕೀರಿಗಟ್ಟನ ಬರ್ಸಲ್ಲ ಬರೋ ಮಂದಿ ವಾತಾವರಣ ಎಲ್ಲ ಭಾರಿ ಶೋಕುಂಡು ಮಾರೆ ಹಾಂ ಅಂಚ ಅದು ಇಮ್ಯಾಗ ಪಿಟ್ಟೆಗೋಸ್ಕರ ಎಂಕಲಲ್ಲ ನೀವು ರಾತ್ರಿ ಅದ ನೀವು ಹಾಕಿ ನೆವನ ಬಬ್ಲುದು ಬಡ್ಸಲ ಬರೋನು ಶೋಕು ಅತಮೆ ಬಡ್ಸಲ ಬರೋನು ಪಿದಾಡಿ ಶೋಕು ಅಂಚ ಒಂದು ಪಿದಾಡಿಯ ಅಂದ ಬಡ್ಸಲ ಬಂದಿತ್ತು ಮುಂದೆ ಬಲ ಅಂಚೆ ನೀ ನೈಟ್ ಎಂಕ್ಲ ಬ್ಲಾಗ್ ಸ್ಟಾರ್ಟ್ ಆತನು ದ ಬೇಗ ಬೇಗ ಪುಯ್ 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 ಯಾನ್ ಕಂಡಿಡ್ನೆಲ್ಲ ಅದು ಇದಿತ್ತೆ ನಾವೇನು ಅವೇನು ಅಲ್ಪನೇ ಪೋದುಂಡತಿ ಕೊರಿಪುನು ದೇವರೆಂಬಿ ಕೊರಿಪುನು ಐಟ ಕೂಡ ಪಾತೇನು ಕೂಡ ಕೋಡೆ ಕೋಡೆ ನಮ್ಮೆ ಎಲ್ಲ ಮಂಡೆ ತುಲ್ಲಂಬೆ ಯಾನ ನಾಳೆ ಕೂತ್ಕೊಂಡು ಯಾನ ಬಕೊಂಡತೆ ಕೋಡೆ ರಾತ್ರಿ ಲಂಚನೆ ಇಮೆ ಇವು 2 ಗಂಟೆ ರಾತ್ರಿ ಬಿಟ್ಟು ಜಪ್ಪುನೇಜಿ ಇಮೆ ಗಂಡಿಗೆ ದುರ್ಬಿಂದಿ ಇದು ಕುಲ್ದೆ ಗೊತ್ತಂಡಿ ಇಮೆ ಗಂಚ ಈಗ ಯಾನ ಅಂಚಿನ ನಿತ್ತು ನನ್ನ ದೆತ್ತೊನ್ವೆ ಈಜಿ ನನ್ನ ಪುಯ್ ಪುಯಿಂದ ಒಂದೊಂದು ದೆತ್ತೊನ್ವೆ ಬಣ್ಣದು ಅಂಚ ಬಕ್ಕ ಎನ್ನೊಂಜಿ ಯೂಟ್ಯೂಬ್ದ ಸಬ್ಸ್ಕ್ರೈಬರ್ಲಾಗೆ ಅಕುಲು ಪೂರ ಅಕುಲು ಆ ಲೇಡಿ ಯಾರು ನಮ್ಮ ಪೂರ ಎನ್ನ ವೀಡಿಯೋ ತುಪ್ಪಿರಿಗೆ ಖುಷಿ ಆಪನ್ಗೆ ಅಂಚ ಒಂಜಿ ಎನ್ನ ನಿಮ್ಮ ವೀಡಿಯೋದ ಒಂಜಿ ಕ್ಲಿಪ್ಪಿಂಗ್ಸ್ ದೆತ್ತೊಂದು ಪಾಡ್ದಿರ ಅಕಲವಲ್ಲ ಒಂಜಿ ಶಿಜು ಬ್ರೀಡ್ ಉಂಡು ಅಂಚ ಆ ಒಂಜಿ ಶಿಜು ಬ್ರೀಡ್ನ ತುಪ್ಪಾಯರು ಅವು ಯಾನ ಮಂಡೆಡ್ ಕೀ ಕೀ ಮನ್ಪುನ ಉಂಡತಿ ಅವೇನು ತುಪ್ಪಾಯರು ತುಲೆ ಎಂಕಲ ನಾಯಿಗ್ಲ ಅವು ಇಷ್ಟ ಪೀದ ಇಷ್ಟ ಬಣ್ಣದು ಅಂಚ ಅರ ತುಪ್ಪಾಯರು ಅಕಲ ಬೇತೆ ಕಲರ್ಡು ಒಂಥರ ಬ್ರೌನ್ ಕಲರ್ಡು ಉಂಡು ಅಂಚ ಬಕ್ಕ ಹೆಂಕಾಂಡು ಅವು ಪೂರ ಶಿಜು ಬ್ರೀಡ್ ನಕ್ಲಿಗೆ ಅವು ಪೂರ ಪೀದ ಇಷ್ಟ ಅಂದ ಐಕೆಂಕ್ಲು ಬಾಲ್ ಪುರ ಉಂಡತಿ ರೋಪದ ಪುರ ಇತ್ತು ನಾವೇನು ಪೂರ ಬಿಚ್ಚಾದ ಬಾರ್ದು ಆತು ನಿಂಬೆ ಸರಿ ಇದಾಡ್ಗತ್ತ ಪೈ ತುಲೆ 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 ನಾ ಬತ್ತರತ್ತೆ ಆಗ ಪೋಪಿ ನನ್ನ ಭಾರಿ ಖುಷಿ ಬಣ್ಣ ಭಾರಿ ಖುಷಿ ಚಲೋ ದಾದಮೆ ಮೇನ ಸ್ಟಾರ್ಟ್ ಆನು ಉಂಟುದು ತೂಯರೆ ಸೀನರಿ ಅಲ್ಲ ತಂಪು ಗಾಳಿ ಮೇಲೆ ಕುತ್ತ ಉಂಟುದೆ ತುಲೆ ಆಗ ಗಾಳಿ ಬಣ್ಣಗ ಪೂರ ಭಾರಿ ಖುಷಿ ಆಗ್ತದೆ ಭಾರಿ ಶುಕ್ರು ಮಲ್ಲೆ ಇಂಚಿನ ಗ್ಲಾಸ್ ಓಪನ್ ಇಪ್ಪಡಿ ನ್ಯಾಚುರಲ್ ಗಾಳಿ ಉಂಟು ತಂಪು ಬಬ್ಲುಗೂ ಭಾರಿ ಖುಷಿ ಅವನು ತುಲೆ ಆಯನೆ ಪೋದು ಉಂಟುದೆ ತುಲೆ ಇಚ್ಚಿ ಸೈಡ್ ಬೂರಿಜಿ ಆಯ್ತು ಭಾರಿ ಜೋಲಿ ಉಂಡ ಅಪ್ಪಗ ನಾನು ಮಂಡೆ ಉಲೆ ಮನ್ಕುಂಬೆ ಆಯ್ತು ಊಲಗೆ ಇದೇ ಪಾಡ್ನ ಕೂಡ ಪೋಪಿ ಅಲ್ಲ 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 ಜುಟ್ಟುನು ಗಿತ್ತದೆ ಏದು ಸಲ ಜುಟ್ಟು ಪಾಡ್ನ ನಾವು ಗಿದ್ದು ಎಟ್ಟೆ ಬರ್ಸ ಅಂಚೆನೆ ಭಾರಿ ಶೋಕು ತಂಪು ಗಾಳಿ ಕೂಲ್ ವಾತಾವರಣ ಸ್ವಾಮಿ ಕೊರಗಜ್ಜ ಮಾತಿರಗ್ಲೆಡ್ಡೆ ಮನ್ಪಾಡು ತುಲೆ ಇಮ್ಮೆನ್ ತುಲೆ ಏನು ಕೊಲ ಇಮ್ಮೆನ ಒಂಜಿ ಇಡೆಗೆ ಪೆಟ್ ಹಬ್ಬ ಬತ್ತ ಇದೇ ಬರ್ಸೋದುಲೆಗೆ ಆಯ್ ಕೊಡೆಕಂತೇನಾ ಹೆಂಗು ಬತ್ತ ಇಲ್ಲಿ ಇಮ್ಮೆನೊಂಜಿ ಬತ್ತರ ತುಲೆ ಇಮ್ಮೆನೊಂಜಿ ಬತ್ತರ ನಿಮ್ಮೆ ಕೊಡೆ ಬತ್ತಣ್ಣನ ಸೋನು ತೀರಿ ಕಟ್ಟಿನ ಬರ್ಸಿ
ಉಂಟು ಮೇ ಯಾನು ಉಂಟು ಆಯ್ತಾ ಉಳ್ಳಾಗಡ್ಡಿ ಪಿರತುಲಿ ಪಿರೋಡು ಒಂದು ಕಾರ್ ಬೈದಿನಿ ಏಪೋ ಬಲ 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 ವಾ ನಮ್ಮನೆಲ್ಲ ಬಡ್ಸಯ್ಯ ಪಿರೋಡು ಕಾರಡು ಕಾತೊಂದಿಕ್ಕೆ ನಾನು ಬಡ್ಸ ಒಂದು ಅಡೇನು ಉಂಟುದೀನಿ ಬಡ್ಸ ನಮ್ಮ ಪಾನಿಪುರಿ ತಿಂಪಿನ ಪಾನಿಪುರಿ ಉಂಟಿಲ್ಲ ಪಾನಿಪುರಿ ದೇಂಗ್ಲ ಕಟ್ಟಾಗ್ತದೆ ಬರ್ತ ಚಲೋ ಉಳ್ಳಾಕಿ ದೇಂಗ್ಲ ಬಬ್ಬುದು ಇಂಚಿನ ಸೌಂಡ್ ಇಷ್ಟ ನೆಂದೆ ತೊಂದು ಕೆಲಸ ಉಂಟುಲಿ ಒಂದು ಶೂವಾ ಇಂಚಿನ ಒಂದು ಸೋನು ಒಂದು ಎಡ್ಡೆ ಉಣ್ಣದ ಒಂದೊಂದು ಸೌಂಡ್ ಎಡ್ಡೆ ಬರ್ತೀನಿ ಬೇ ಒಂದು ಪಡ ಅಂದು ಒಂದವ ಹೂವು ಇಲ್ಲಿ ಸೌಂಡ್ ಬರ್ತದೆ ಒಂದು ಅವ ಅಂದು ಬ್ಲೂ ಕಲರ್ ಗೊತ್ತಾ ಜಾಸ್ತಿ ಒಂದು ಪಡ ಇಮ್ಯಾಗ ದಾದಪುರ ದೇತೊಂದು ತೂಕವೇ ಅಲ್ಲ ಅಲ್ಲ ಆಯನ ಮುಸುಂತುಲ್ಲ ಮಂತು ಬಕ್ಕ ಒಂದು ಬಾರಿ ಸಣ್ಣ ಬಕ್ಕ ಇಮ್ಯಾಗ ಕೂಡ ಫುಡ್ ಕನ್ಕೊಂಡು ಒಂದು ಎಂಕಲ ಪಂಡ ಟ್ರಾವೆಲಿಂಗ್ ಫೋನ್ ಉಪ್ಪತಿ ಈಗ ಸಂಡೆಗೆ ಬೋರ್ಡ್ ಹಾಕೊಂಡು ಬಕ್ಕ ಎಂಕು ತಿನ್ನ ಪಾಪ ಮೊನ್ನೆನೇ ತಗೊಂಡಿತ್ತು ಎಂಕಲ ತಿಂದ ಕೊರ್ರೆ ಹಾಪು ಜೊತೆ ಭಾರಿ ಸಮಯದ ಪಕ್ಕ ತೆಕೊಂಡೆ ನಾನು ಫುಡ್ ಒಂದು ಮಿನಿ ಹಾರ್ಟ್ಸ್ ಚಿಕನ್ ಆ್ಯಂಡ್ ಫಿಶ್ದ ಒಂದೇ ಪೊರ್ಲು ತಿಂತಿ ಫೇವ್ರೇಟ್ ಆಯ್ನ ಬಕ್ಕೊಂದು ಅಂಚೆನೊಂಜಿ ಒಂದೊಂಜಿ ಪೆಪ್ಸಿಲಕನೆ ಜುಮು ಒಂದು ಫ್ಲೇವರ್ ಸ್ಟ್ರಾಬೆರಿ ಫ್ಲೇವರ್ದ ಒಂದು ತಿನ್ನೋಲಿ ಅವು ರೂಲ್ಸ್ ಕೊರ್ರೆ ಬಲ್ಲಿ ಆಗಿ ಬಿರಿಯಾನಿ ಟೈಪ್ ಬಕ್ಕ ಅಂದು ಪ್ರಿಸರ್ವೇಟಿವ್ ಕೊರ್ರೆ ಹೆಜ್ಜಿ ಇದೆ ಒಂದು ಕ್ಯಾಲ್ಸಿಯಮ್ ಒಂದು ಲೈನ್ ಜಾಸ್ತಿ ಕೊರ್ಪುಜ ಔಟ್ ಸೈಡ್ ಪೋನಾಗ ಒಂಚೂರು ಒಂದು ಮನ್ಪುನೇಕ ಹೆಂಗು ತಿನ್ನಾಗ ಅರ್ಪು ಕಟ್ಟು ಟ್ರೀಟ್ ಲಕ ಮಾತ್ರ ಹೆಂಗು ಕೊರ್ಪಿನಿ ಇಂಚ ಕೊರ್ಪುಜ ಕೊಂಜಾಗ ಒಂದು ಬಿಸ್ಕಿಟ್ ಎತ್ತಲ ಬಿಸ್ಕಿಟ್ ಮತ್ತೆ ಆಯ್ತು ಅವೆ ತೂದು ಬೆಚ್ಚ ಕಟ್ಟುಂದುಲೆ ಇತ್ತೆ ಗೊಂಜಿ ಮೇಟು ಗೊಬ್ಬೆರ್ಲ ಬೋಡು ಈ ಮೇಟು ತಿಂದ್ರಲ್ಲ ತಗೊಂದಿಲ್ಲದ ಅವಲ ಬೋಡು ಒಂದುಲ ಬೋಡು ರಡ್ಡುಲ ಬೋಡ ಒಂಜಿ ತೆತ್ಕೋರು ಪಾಪ ಭಾರಿ ಸಮಯ ಗೊತ್ತದ ಒಂಜಿ ಕೊರ್ಮೆ ಪಾಪ ಒಂಜಿ ಕೊರ್ಮೆ ಲೈಟ್ ಐಸ್ ಭಾರಿ ಶೋಕುಂಡು ಲೈಟಲ್ಲಿ ಉಂಟು ಬೇಗ ಭಾರಿ ಜಾಲಿ ಆಂಡು ಬೆಚ್ಚಿ ಕಟ್ಟರೆ ತೂಲೆ ಭಾರಿ ಜಾಲಿ ಆಗ ಮಾತ್ರ ಒಂಜಿ ವಾರ ಉಂಟು ಮಾತ್ರ ಆಯ್ನ ಎಕ್ಸೈಟ್ಮೆಂಟ್ ಪೂರ ಪಕ್ಕ ಅವು ಆಯ್ನ ಗೊಬ್ಬುನವಲ್ಲ ಆಯವಲ್ಲ ಉಪ್ಪಿ ಇತ್ತೆ ಭಾರಿ ಲೈಟ್ ಹಾಕುಂಟು ಆ ಗೊಬ್ಬು ನಡು ಪೀನ್ ಹಾಕೊಂಡು ಲೈಟ್ ಹಾಕೊಂಡು ಭಾರಿ ಜಾಲಿ ಆಗ್ತದೆ ಎಂಕುಲು ಈ ಬರ್ಸೊಗೊಂಜಿ ಪುರ್ಲು ಬೆಚ್ಚೊಂಜಿ ತಿಂಡ್ರೆ ತಿನ್ಕಂದು ಪೋನುಲ್ಲ ಎಂಕುಲು ಏಪಲ ಪೋಪದೆ ಆ ಪ್ಲೇಸಿಗೆ ನಾನು ಆಯ್ತ ಪುದರ್ ಪಂಡ ಕೂಡ ಒಂಜಿ ಫ್ರೀ ಪ್ರಮೋಷನ್ ಕೊರಲ್ಲ ಕಾಪುಡು ಐಕ್ ಮನಿ ಪಂದೆ ತಿನ್ಪಿನಿ ಅಡೇನೆ ಬರ್ಪಿನಿ ಅಂಚ ಬರ್ಸಗು ಶೋ ಕೊಂಚ ಆಸೆ ಹಾಪುನು ಬರ್ಸಗು ಮರೆಯಲ್ಲ ಪುರ ಜಾಸ್ತಿ ಐತೆ ಆಸೆ ಪುರ ಅಂಚ ತಿಂದು ಬೇಕಂದು ಐಕ್ ನಾನು ಎಂಕುಲು ತಿನ್ನಗೊಂಡೆ ತೆಂಗಲ ಮೋನಿನ ತುಪ್ಪೆ ಆಯ್ನಿದ್ರು ಪಾಪ ತಿನಿಯರ್ಲ ಎಡ್ಡೆ ಅಪ್ಪುಜಿ ಐಕ್ ಎಂಕುಲು ತಿನ್ನಗ ಆಯ್ಗೊಯ್ ಎಂಕುಲು ಇತ್ತೆ ಕಾಂದಿನೇನು ಕೊರ್ಪಿನಿ ಐಕ ಆಯ ಇಂಬೆ ಬಿಜ್ಜುಗೊಂಡೆ ಇತ್ತೇನೆ ಕೊರಚಿ ಬಕ್ಕಾಯ ಒಂದು ಹಾಪುನದು ಪಂಡ ಜಾಸ್ತಿ ಕೊರ್ಪುಜಿ ಎಂಕುಲು ಬಾಲೆ ಪಿರೋದ ಒಂದು ಡಿಕ್ಕಿ ಬುಕ್ ಬಂತದನಪ್ಪ ಅಂಚ ನಲ್ವತ್ತು ಮಂತದೆ ಅನ್ನು ಮುರಾಣಿ ಲಂಜನಿ ಚೋಲೆ ಬಟೋರೆ ಬಣ್ಣದು ಬಕ್ಕ ಇಮ್ಮೆ ಮಸಾಲ ದೋಸೆ ಬೈದಿನಿ ಆರ್ಡರ್ ಮಂತೀರಿ ಮಕ್ಳಿಗೆ ರಡ್ಡು ಚೋಲೆ ಬಟೋರೆಗೆ ರಡ್ಡು ಜೋಕ್ಲಿಗೆ ಬಕ್ಕ ಎಂಕಲ ಮೇರೆಗ್ಲ ತುಪ್ಪ ದೋಸೆ ಭಾರಿ ಶೋಕ ಹಾಕೊಂಡು ಗೊತ್ತಾ ಎಂಕಲ ಎಂಗುಲು ತಿನ್ನರೆ ಸ್ಟಾರ್ಟ್ ಮಾಡ್ಬಿಡ ಇಮ್ಮೆಗ್ಲ ಒಂಜಿ ತಿನ್ನರೆ ಗುರ್ಪಿನಿಂದ ಇಮ್ಮೆ ತುಳಿಗೆ ಆ ಗೊಪ್ಪು ನಾನು ಬತ್ತೊಂದು ಲೈಟ್ ಹಾಪುನ ಅವನು ಗೊತ್ತಿಗೆ ಇಜ್ಜಿ ಆಯ್ ಗೊತ್ತುನ ಲೈಟ್ ಆಯ್ ಗೊತ್ತಾಪುಜಿ ಗೊಬ್ಬೊಂದುಲ್ಲಿ ಅಲ್ಲ ಲೈಟ್ ಹಾಪುನಲ್ಲ ಆಯ್ನೊಂಜಿ ಅಲಗ್ಗಿ ಸ್ವ್ಯಾಗ್ ಅವನುಂಡು ಐಸ್ ಅಲ್ಲ ಆಯ್ನೊಂಜಿ ತುಳಿಗೆ ಭಾರಿ ಜಾಲಿ ಆತನ ಹೇಗೆ ಪಿರಾಡ್ ಕುಲ್ಲದೀನಿ ನಮ್ಮ ತಿನ್ನರನ್ನಾಗ ಆಯ್ಗ್ಲ ಆಯ್ನ ಫುಡ್ ಒಂದು ಕೊರ್ಕ ಅವ ಸ್ವಲ್ಪ ಪೋನಾಗ ಮೀನು ತಿಕ್ಕುನ ಅಂದು ತುಯಿನಿ ಮೀನು ಇತ್ತುಂಡು ಬಕ್ಕ ಮೇರ ಅಲ್ಪ ಬಡ್ಚಿ ಬೇತೆ ಕಡೆ ಇಟ್ಟು ದೆಪ್ಪುಗ ಅಂದ ಬಂಡೇರಿತ್ತು ತೂಡು ನೆಟೆ ಪೋನಾಗ ತಿಕ್ಕನ ದೆತೊನ್ನು ಇಜಿನಾಂಡ ಎಲ್ಲ ಮೀನಿ ದೆತೊನ್ನು ತೂಕದ ಆದಂದು ಗೊತ್ತು ಜಿತ್ತೆ ಇತ್ತೆ ಫಸ್ಟ್ ಒಂಜಿ ಬಂಜಿ ಒಂಜಿ ಪುಲ್ಪೆನ ಮನ್ಪುಗ ಬಣ್ಣದು ಅಂಚ ಈ ಬಡ್ಸೋಗು ಜಾಸ್ತಿ ಬಡ ಹಾಪುನು ಮಕ್ಕಳ ಚೋಲೆ ಬಟ್ಟೆ ಬತ್ತ ನೀನು ಒಂಜಿ ತಿನ್ನೋಗ ನೀ ಫುಲ್ ಹಾಪುನು ಬಂಜಿ
ಯಾ ನಾನು ಒಂಜಿ ತಿಂದೆ ಎಂಕ್ ಕರು ಕೊಡ್ಚಿಂದು ಬಂದಿತ್ತೇನು ಒಂಜಿ ತಿನ್ನಾಗನೇ ಬಂಜಿ ಫುಲ್ ಹಾಪುಣದ ಐಡ್ದ ಕೈ ಬಬ್ಲುಗು ಕೊತ್ತ ಬಬ್ಲುಗು ಅವಿನ ನನ್ನ ಬಾಯಿ ತೂಪಿಮೆ ಪಾಪ ಒಪ್ಪ ಇಮೇನು ಉಂಡು ತುಲಗೆ ಚೂಲೆ ಬಟ್ಟು ರೀತಿ ಮಲ್ಲ ಇಲ್ಲ ತೂಂದಿಲ್ಲ ನನ್ನ ಬಬ್ಲುಗು ಫುಡ್ ಕೊರ್ಪಿನ ಎಡ್ಡೆಮೆ ಪಾಪ ಆಸೆ ಮನ್ಪುನಾಗ ಬೇಜಾರಾಪು ಇದು ಮಲ್ಲ ಚೋಲೆ ಬಟ್ಟೂರು ಗೋಬಿ ಮಂಚೂರಿ ಇಷ್ಟದ ಅಂಚನೆ ಎನ್ನಲ್ಲ ಇಷ್ಟದ ಮುಲ್ತಡ್ಡೆ ಆಪುನು ಮೆಂತುಲೆಗೆ ನಿಮಗೆ ಕ್ಯಾಲ್ಸಿಯಮ್ದ ಬೋನ್ ಕೊಡ್ತೀನಿ ನಿಮಗೆ ತಿನ್ಪಿಂದುಲೆ ಬಾಬು ಲೈಮ್ ಜ್ಯೂಸ್ ಒಂದು ಬತ್ತನು ಒಂದು ಬಟರ್ ಫ್ರೂಟ್ ಜ್ಯೂಸ್ ಮಕ್ಳಿಗೆ ಜೋಕ್ಳಿಗೆ ಇದು ಪೂರ ಇಲ್ಲದ ಡ್ರೆಸ್ ರೀ ಬೈದು ಅದನ್ನೇ ಇಲ್ಲದ ಡ್ರೆಸ್ ರೀ ಎಂಕ್ಳಿಗೆ ಐಡಿಯಾ ನಿಜಾണ് ಇಡೇ ಬರ್ಪಿನ ಇಲ್ಲದ ಡ್ರೆಸ್ ರೀ ಬೈದು ಈಗ ನಮ್ಮ ಬಬ್ಲು ಉಂದಿಲ್ಲಿಗೆ ಆ ಅಂಜಿ ಪುಕ್ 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 ತೂಂದಿಲ್ಲ ಮೇಲೆ ಈ ಕುಲ್ಲು ಮೂಲೆವಾ ಈ ಮೂಲೆ ಕುಲ್ಲು ಬಬ್ಲು ಬಾಬು ಅದ ಪನಿ ಪನಿ ಫುಲ್ಲು ಗ್ಲಾಸ್ ಬಂದು ಬಾಬು ಇದು ಕೂಚಿಲೆ ಮೂಲೆ ನನಗೆ ಪೋಪ ನೆನಪಿಲ್ಲ ಕಲ ಬಾಬು ಗುಟ್ಟಿ ಅಪ್ಪು ಗುಟ್ಟಿ ಬಾಬು ಗುಟ್ಟಿ ಎಂಕುಲು ರಡ್ಡು ಬೇಲೆಗಂದು ಪೋಯಿನಿ ಮೀನುಗಳು ಅವಕ್ಕ ಇಮ್ಮೆ ಕೊಂಜಿ ಗೊಬ್ಬುನ ಕಣ ಎಲ್ಲ ಅಲ್ಲ ఆయన ಬುಡನ ಇತ್ತ ಕೂಡ ಬಲಿಪಿ ಅಂಚ ಮೀನು ತಿಕ್ಕುಜಿ ಅಂಚ ಬಕ್ಕ ಒಂಜಿ ಕಡೆ ಇಟ್ಟಿನ ಅಲ್ಪ ಬೊಡ್ಚಿ ಕಾಸ್ಟ್ಲಿಂದ ಬಂದಿರು ಮೇರು ಅಂಚ ಅಲ್ಪದ ಮೀನದ ಬುಡಿ ಎಂಕುಲು ಬಕ್ಕ ನೆಟೆ ಆಂದವೇ ಪನ್ನಗ ತೆತ್ತೊನ್ನು ಪಂಡದು ಬಕ್ಕ ಕತ್ತಲೆಲ್ಲ ಆತನತಿ ಅಂಚ ಬಂಜೊಂಜಿ ಪುಲ್ಪೆನವಂತದು ಇಮ್ಮೆ ಕೊಂಜಿ ಗೊಬ್ಬುನ ತಿನ್ನಿರ ಪುರ ಪತ್ತೊಂದು ಬತ್ತದಿಲ್ಲಿ ಆಗಿತ್ತೆ ಬಾರಿ ಖುಷಿ ಅದಮ್ಮೆ ఆయన ಗೊಬ್ಬುನ ಇತ್ತಂಜಿ ನಾದಿನ ಗೊಬ್ಬು ಬಕ ಈ ಯಾನ ಪುರ ಇಟ್ಟು ಗೊಬ್ಬುಡವು ಇಂಬೆ ಗೊಬ್ಬುಜಿ ಅದ ಭಾರಿ ಜೋರಾತಿ ಎಂಗಲ ಬಬ್ಲು ಭಾರಿ ಜಾಲಿ ಆಯ್ತು ನೈಸ್ ಬಾಸ್ ವೆರಿ ಗುಡ್ ನೈಸ್ ಬಾಸ್ ನನಗೆ 4 ದಿನ ಗುಬ್ಬಿ ಅದ ಬೈಡ್ ಐಕೆ ಆವಲಿ ಸೋನುನ ಮಂಡೆ ಅವಲಿಂಬೆ ಐಕೆ ರೌಂಡ್ ದನೆ ದೇತು ಹಾಂ ಬಾಯ್ಡ್ ಇದು ಒಂದು ಅನ್ಪು ಎಂದ ಐಕೆ ರೌಂಡ್ ದನೆ ದೇತು ನೀ ಸೋನುನ ಮಂಡೆ ತುಲಗೆ ರಡು ಮೂಜಿತ್ತುಂಬೆ ಐಕಾಯ ಬಂಡೆ ಒಂದು ರೌಂಡ್ ದಂಡ ಆಗ ಬಾಯ್ಡ್ ಪತ್ತರ ಹಾಕೊಂಡು ಮಮ್ಮಿ ಗ್ರಿಪ್ ದಿಪ್ಪುನ ಆಗಂದು ತುಲ ಎಂಚ ಪತ್ತೊಂದಿ ತುಲ ಬಾಯ್ಡ್ ಅಂದಾಗೈತೆ ಕಟ್ಟು ಮನ್ಕರ ಬೋಡಿತ್ತೆ ಆಗ ಲೈಟ್ ಮನ್ಪೋಗಿ ಕೂಡ ಆಗ ಲೈಟ್ ಅನ್ನೋದು ಖುಷಿ ಆಗ ಕೂಡ ಜಂಪ್ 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 ಭಾರಿ ಖುಷಿ ಆತ ನನಗೆ ಭಾರಿ ಖುಷಿ ಆಯ್ತು ನಂಗೆ ರಿಯಾಕ್ಷನ್ ತುಲೆ ನಾನು ನಿನ್ನೊಂಡದ ಅವಳ ಜೊತೆ ಮುಂದಿನ ಜೊತೆ ಓಕೆ ಫ್ರೆಂಡ್ಸ್ ಇನ್ನು ಒಂಜಿ ಎಲ್ಯ ಮಟ್ಟದೊಂಜಿ ಎಲ್ಯ ಮಿನಿ ವ್ಲಾಗ್ ಇತ್ತಿನ ಎಂಕ್ಲ ಓಕೆ ವಿಡಿಯೋ ಇಡೆಗೆ ಎಂಡ್ ಮಂತದಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರು ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೆರ್ನಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್.